ಜಾನಕೇಜಿ ಸ್ವಾಗತ. ತೇರೆ ಡ್ಯಾನ್ ಪಾಡು ಜಾನಕೇಜಿ ಅಂಚತ್ತ ಅಂಚತ್ತ ತೀರೆ ಇಂಚಿತದ ಬಾತಿರ್ಲಿ ಕ್ಯಾಮ್ರಾ ತೀರಜ್ಜಿ. ಓಕೆ ಜಾನಕೇಜಿ, ಇನ್ನು ಇರು ಭಾರಿ ದೂರ ಹೊಡೆದು ಬೈದಾರೆ. ಈರೇಗ ಬರಿಯರ ಬಂಗ ಆಯ್ಜ ಈರು ಇಂಚ ಬತ್ತಾರೆ ಬಂಗದಾಯ ಮಗ ಬತ್ತೀನಿ. ರಿಕ್ಷೋಡತ್ತೆ ಬತ್ತೀನಿ, ರಿಕ್ಷೋಡ ಹತ್ತೀನಿ. ತುಂಬುದಲ್ಲ ಕಾತುಂಡ 10 ಮೈಲ್ ನಡಪುನ ಪುಣ್ಯಾನು ಇತ್ತೆ ಗಂಟು വേണೋಗ ಬಾತೆ ಒಡೆ ಪೋಯರ ಆಪುಜಿ ಅಂಚ ರಿಕ್ಷೋಡ್ ಬತ್ತೀನಿ. ಎಂಚಿನ ಮಗಾಯೆ ರಿಕ್ಷಾದ ಬುಡುಪುಣೆ ಉಲ್ಲತ್ತ I 150 ರೂಪಾಯಿ ತೊಂಡೆಯ. I ಪಿರ ಪೋನ ಖಾಲಿ ಪೋಡತ್ತೆ ಖಾಲಿ ತಾಯ ಪೋಪು ನೀ ಪೋನಗೊಂದು ಬೊಮ್ಮ ದೊಟ್ಟ ಪಾಡೊಂದು ಪಾಡ ಇಲ್ಲ. ಲವ್ ಲವ್ ಮತ ಅಪ್ಪಗ ಇದ್ದಾನು ಮಗ ಇತ್ತೆ ಮತ ಅವು ಮತ ರಾಪಟ್ಟದ ಬೈದಿನವ ఒక ಲವ್ ಎಂಚಿನಂತ ಲವ್ ಲವ್ ಮತ ಇತ್ತೆ ತಕಲಿ ರಾಪಟ್ಟ ತಕಲಿ ಇತ್ತೆ ಅಕ್ಕಲಕ್ಕಲು ಪೊನ್ನುಲು ಆನಾನು ತೂಪುನಿಗೆ ಮದುಮೆ ಆಪುನಿಗೆ ಇಂಚಿನ ಮಾತ ಉಂಡು ಮಗ ಉಪ್ಪಾಡು ಕಾಲು ತಕ್ಕ ನಮ್ಮ ಒಂದೊಂದು ಬೋಡತ್ತ ಉಪ್ಪಾಡು ಅಂಚತ್ ಆ ಕಾಲೋಡು ಹಿರಿಯಕ್ಕಳಿಗೆ ಆತು ಮರ್ಯಾದೆ ಇತ್ತು ಮಗ. ಎಂಕೆಲ್ಲ ಊರ್ದಾಕ್ಲು ಮಾತೆಲ್ಲ ಒಂಜಿ ದೊಂಪ ವಾಡ್ ನಿನ್ನ ಇಡೀ ಊರ್ದಾಕ್ಲು ಬತ್ತದು ಸೇರ್ದಾಂಡವ ದೊಂಪ ವಾಡ್ನಾನೆ ಮಡಾಲ್ ತುಂಬುನಿದಾನೆ ಕಂಬ ಎಂಕಿನ ಮಾತ ಮಾತ ಊರ್ದ ಜನಕ್ಕಳು ಸೇರ್ದು ಮಲ್ತ ಇತ್ತ ತೂತನ ಮಗ ಇತ್ತ ಕಾ ದುಡ್ಡು ಒಂಜಿ ಇತ್ತಂಡ ಮಾತ ಸಾಮ್ಯಾನ ದಯಗೆ ಎಂಚಿನ ಲೈಟ್ ದಯಗೆ ಎಂಚಿನ ಪೂರ ಬತ್ತಿ ಒಂಜಿ ಗಲಿಗೆಡ್ ಪಾಡಿ ಐದು ಬಕ್ಕ ಕಾರ್ಯಕ್ರಮ ಮುಗಿಬಿಟ್ಟು ಐದು ಪೋದಲ. ಆ ಇಲ್ಲ ಅಲ್ಲಿ ಇನ್ನಿ ದಾತನ ಮದುಮೆದ ಕಾರ್ಯಕ್ರಮ ಉಂಡದು ನಮ್ಮ ಬಾಯ್ಡೇ ಬಣ್ಣುಡಾತೆ ಮಗ. ದುಂಬುದ ಮದುಮೆ ಬಾಡ್ನ ದೊಂಪ ದೆಪ್ಪೋಡುಂದಾಂಡೆ ತಮ್ಮಂದ ಒಣಸು ಕರಿಯೋಡು ಮಗ ಐದು ಒಕ್ಕ ತೋಂತೇರು ಪಕ್ಕ. ಜಾನಕಿಡಲ ಮುತ್ತಪ್ಪಡಕ್ಕೆ ನೋಡೊಂದು ಅನ್ಪುಣವ. ಹಾಂ ಎಂಕ್ಲ ತರನ ಬುದಾರು ಯಾನು ಕಂಡನ ಬುದಾರು ಅಣ್ಣವ ಇನ್ನೂ ಅಂತಜಿ ಈ ನೆಟ್ಟು ಎತ್ತತಿ ಅಣ್ಣ ಮರ್ಯಾದೆ ಎತ್ತಿರಿ ಯಾರು ಅವ ಮಲ್ಲೇಜಪ್ಪ ಪುದಾರ್ದಿತ್ತಿನ ಮಲ್ಲೇಜಿ ಇತ್ತ ಕಣ್ಣನೇನು ಕುಳ್ಳು ಮೇಲೆ ಅಕ್ಕ ಮೇಲೆ ಅನ್ಪೇನು. ರಾತ್ರಿ ಹೋನಾಗ ಎಂಕಲು ಅವು ಆಪುನೆ ಈ ಅಕ್ಟೋಬರ್ ತಿಂಗಳು ಆ ತಿಂಗಳು ಹೋನಾಗ ಈ ಜಾತ್ರೆ ತಲುಪಜ್ಜ ಈ ಜವನಿಯರು ಮತ್ತೆ ಕೆಲವು ಮತ್ತೆ ತಮಾಷೆ ಅನ್ಪುಣಿಯ ಎಂಕಲು ಸಭೆ ಬೋಪು ಜನ ಮೆಲ್ಲ ಇಂಚ ಕುಟ್ಟುದು ಸೀತ ಬೋಪುಣೆ ಏನು ತುಯ್ಯ ತುಯ್ಯೆ ಏನು ಏರಿಂದು ಇಂಚ ತುಪ್ಪೆ ಹೆಚ್ಚಿನ ಕರ್ಮ ಯಾವತ್ತ ಅವು ಇಂಚಿನ ಅತ ಅತ ದೊಡ್ಡ ಇರು ಇಂಚ ಅನ್ಪಲಿ ಇಂಚ ಬಾಯಿ ಬಿಡ್ಲಿ ಅಂಚ ಆತ ಅನ್ಪಡಿ ಟಮಾಟ ಜಾತೆ ಜೋಕುಲೆ ಮರ್ಲೆಲ್ಲ ಅನ್ಪುಣ ಪಿರ ಕೆಲವು ಮುಸುಂಟು ಮತ್ತು ಮಲ್ತು ತೋಚ್ಕೊಂಡು ಓಡು ಆ ಜೋಕುಲು ಜೋಕುಲು ಮಲ್ಲ ಹುಷಾರು ಉಲ್ಲಯ್ಯ ಅಂದ್ಯ ಇಂಚ ಅನ್ಪುಲಿ ಸಿ ನರಕ್ಕ ಮತ ಎಂಗಳು ಬಚ್ಚಿರೆಂದು ಉಪ್ಪಿನ ಕಥ ಮತ್ತ ಆ ನಮ್ಮನೆ ಮಲ್ತು ಉಪ್ಪಾಯ ಮಗ ಈ ಜೋಕುಲು ಮುಸುಂಟು ಬಾಪ ಉಳ್ಳತ್ತೀಯ ñಕ್ಕಾನು ಏನು ಇತ್ತೆಗಲ್ಲ ಈತ ಪ್ರಾಯಣ ಮಗ ತುಕ ದೇವಸ್ಥಾನ ಬೋಣ ಕಾರು ಮುಟ್ಟುವಾಡ ಆಯ್ತ ಕಾರು ಮುಟ್ಟುವಾಡುಜಿ ಯಾಪಲ್ ನೆನಪು ಓಡು ನಮ್ಮ ದೇವಸ್ಥಾನ ಬೋಣ ಕಾರು ಪೂರ ಮುಟ್ಟವಾಡ್ರೆ ಆ ಒಂದು ತೇಗನಿಗೆ ನಮ್ಮ ದೇವಸ್ಥಾನ ಉಳಾಯಿ ಹೋಪುಣಿ ಉಳಾಯಿ ಪೋತು ಕೈ ಮುಗಿದಿಂಚ ಅದೇ ಓ ಎಣ್ಣೆ ಮುಟ್ಟಲ್ಪತಿ ತೇರ್ಲ ಕೊಣ ಬೇರೆ నువ్వే తరేటుప్పునే అవి ఒక ದೇವಸ್ಥಾನ ದಾಯ ಹೋಪುಣೆ ಜಾಣ ಇಕ್ಕಿ ಮುಟ್ಟಿಲ್ಲ ಎದ್ದಿದ್ದು ಹೋಪುಣೆ. ಈ ದುಂಬುದ ಗೊಬ್ಬುಗಳ ಇತ್ತದ ಗೊಬ್ಬುಲ ವ್ಯತ್ಯಾಸ ಈರುಮಿನಿ ಗೊಬ್ಬುದಾರ ದಾನೆ ಗೊಬ್ಬಂದೆ ಎಂಕಲ ಅಪ್ಪಗ ಏತ್ತಲ ಜಾಗುಂಡು ಇತ್ತಲ ಜಾಗುಂಡು ಆತು ಗೊಬ್ಬಲಿ ದುಂಬಿಂದ ಪತ್ತು ನಾಟ ಕಣ್ಣ ఉంచాలి బొక్క కుట్టిదొన్నే బొక్క ఉందు మా తంచిన జిబ్బులి జిబ్బులి గొప్పంత ఎంకల పొన్నులు మాత్రం ఒట్టు చేరి ఏంటంటే జిబ్బులి కట్టలేవడు అన్ను జిబ్బులి తోజరల్లి ఆతనేట గొప్పన తినోండు ఐదు ఒక్క నిన్న ఇందు వత్తిని bat ball bat ball ఒక్క వత్తిన ఇత మత బొక్క మళ్ళా చెండు గొప్పున చెండు గొప్పున మత అవు మొత్తం ఒక్క వత్తినావు చురుట్టు ఇందు పొడిచంద్ర ఇల్లు చెన్నవనే గొప్ప ఉంటాక చెన్నవనే ఇంచిన గొప్ప ఉంటుంది ಇತ್ತೆ ಅಂಚಜ್ಜಿ ಇತ್ತೆ ಗೊಬ್ಬುನು ಇಲ್ಲಲ್ಲಿ ಟಿ ವಿ ಬಾಡ್ದು ತೂಪುನೆ ಟಿ ಟಿವಿಡು ತೋಚುನತ್ತ ಒಳ ಗೊಬ್ಬುನಿ ಮುಳು ಬೊಬ್ಬೆ ಆಡ್ನಿ ಯಾನಾಯ್ಕ ಹೊರ ಬಂಡ್ರಂಡು ಪುಳ್ಳಿ ಅಲ್ಲೆಲ್ಲ ಯಾವ ಯಾವುದೇ ఆయన ಬಂದೋಳ್ಪಲೇಗ ಅಂದು లేవండి అవులు గొప్పుని మూలు మూలు గొప్పు చేరు మూలు సమా తింది నేను కరప్పేరే కాండలక్కదు బలిపుని ಬೆನ್ನು ಪೂಜಾರಿ ಇತ ಜನಕ್ಕಳು ತೂತಾರ ಮಗ ಇಲ್ಲಲ್ಲ ಬೆನ್ನು ಪೂಜಾರಿ ಬಂಜಿ ತಿಂದಿನ ಕರ ಕೊಡತ್ತ ಐಕ್ ಬಲಿಪುನೆ ಏರ್ಲಕ್ಕೆ ಅನ್ಪುಣೆ ಅಕ್ಕಿಂಗೋ ಅಕ್ಕಿಂಗೋ ಅಂತನು ಅಂಚ ಅನ್ಪುಣ. ಇರಗಿ ದುಂಬುದ ಫುಡ್ಡುಲ ಇತ್ತೆದ ಫುಡ್ಡುಗಳ ಕೆಲ ವ್ಯತ್ಯಾಸ ಉಂಡತ್ತೆ ಅವು ಎಂಕಿನ ವ್ಯತ್ಯಾಸ ಐನೊಂಜಿ ಪಕ್ಕ ಪಂಡದ ಮುಗಿಪುಲೆ ಇಂಜ ಉತ್ತೆ ಪಡ್ಚು ಫುಡ್ಡು ಅಂತೆ ಅವು ದುಂಬುದ ಅಡ್ಡಿಯೋ ಮತ ಇಂಚಿನ ಮಗ ದುಂಬು ಗೆಂಡದ ಅಡ್ಡ್ಯೋ ಕಲ್ತಪ್ಪೋ ಬೊಕ್ಕ ದೋಸೆ ದೋಸೆ ಮಾತ ಉಂಡು ಅನ್ಕ ಅಂಚಿನ ಮಾತ ಎಡ್ಡೆಡ್ಡೆ ತೆನಸುಲು ಇತ್ತ. ಇತ್ತದ ತೆನಸು ತೂತಾನ ಇತ್ತದ ಎಂಚಿನ ಎಂಚಿನ ಎನ್ನ ಪುಲ್ಯಾಲು ಅಂತ ಕೆಲವು ಪುದರ್ ಉಂಟು. ಇತ್ತ ಅಕ್ಕಲ್ನ ಈ ಪುಟ್ಟು ದಿನ ಉಂಡತ್ತ ಐಕೆ ಐನೇ ಗಣಪುಣವ ಎಂಚಿನ ಚೋರ್ಮ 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 ಐತ ಉಲ್ಲ ಇಪ್ಪುನಿ ಚೋರೆ ಬೊಕ್ಕಂಚಿನ ಚೋರ್ಮ ಉಂಡು ಬೊಕ್ಕಂಚಿನ ಬುರ್ಬುರು ಬುರ್ಬುರ ಬರ್ಗರ್ ಬರ್ಗರ್ ಗರ್ ಬರ್ಗರ್ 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 ಪಂಡದು ಯಾನ್ ಮುಟ್ಟುದಿಲ್ಲ ತೂಪುಚಿ ಮಗ ಎಂಕಾಯ್ದು ಗಂಜಿ ಒಣಸಲ್ಲಾವು ಅಂಚಿನ ಮಾತ ಬೊರ್ಚಿ ಮಗ ಬೊಕ್ಕ ಕೆಲವು ತೆನಸುಲು ಉಂಡು ಎಂಕೈತೆ ಪುದರ್ ಬರ್ಪುಜಿ ಮಗ ಅದಕ್ಕೆ ಒಂಚಿನ ಪನ್ಪೇರಪ್ಪ ಒಂಜಿ ನಾಯಿದ ಎಂಚಿನ ಪುದರ್ ಒಂಜಿ ಪನ್ಪೇರು ಮಗ ಎಂಚಿನ ಅವು ಹಾಟ್ ಡಾಗ್. ಅಲ್ಲ ಈ ಬಣ್ಣ ವಾಟರ್ ಡಾಗ್ ವಾಟರ್ ಡಾಗ್ಗೆ ಬೊಕ್ಕ ಎಂಚಿನ ಪಿಜ್ಜಾ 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 ನಾ ಅಜ್ಜ ಮಗ ಎಂಚಿನ ಅಂದು ಗೊತ್ತಾಪುಜಿ ಅಂಚಿನ ಮತ್ತ ತೆನಸುಲು ಅವು ಮತ್ತೆ ನಂಗೆ ಬಂಜಿ ಬತ್ತುನ ಅತ್ತು ಒಟ್ಟು ತಿನ್ಪ ಇತ್ತದ ಜೋಕುಲು ತಿನ್ಪ ಏನು ಏನು ಬಂಡೆತ್ತ ಮಗ ಚಪ್ಪೆ ಗಂಜಿ ಅನ್ಲಾವು ಅಂಚಿನ ಏನೇ ಉಂಟಾಯ ಎಂಗ್ಲ ಕಾಲೋಡು ಮತ್ತ ಮಗ ಎಂಗ್ಲ ತೆಲಿ ಬರ್ನೆ ಅವು ಕಾಣಲಕ್ಕ ತೆಲಿ ಬರ್ಪತ್ತ ಐತಾತ್ ಗಟ್ಟಿ ಇತ್ತೆಲ್ಲ ಎನ್ನ ತೂಲ ಮಗ ಎನ್ನನ್ ಕೆಲವರು ಅನ್ಪೇರು ಪುಂಜೋನು ಕಡ್ಸು ತುಳ ಕಡ್ಸುಲ ಕಡ್ಸತ್ತು ಸಾವು ನನ್ನ ಪ್ರಾಯನಗ ಕಡ್ಸುದೆ ಸಾವು ಅದು ದುಂಬುದ ತೆಲಿ ಅಲ್ಲಾವು ಇತ್ತದ ಜೋಕುಲು ಬರ್ಪ ಎಂಚಿನ ಪೆಪ್ಸಿ ಪೆಪ್ಸಿ ಬೊಕ ಎಂಚಿನ ಮತ್ತೆ ಪನ್ಪೇರ್ ಮಗ ಐತೆ ಉದಾರ್ ಬರ್ಪುಜಿ ಮಗ ಈ ಚೌಲಿ ಚೌಲಿ ಮಲ್ತು ಬರ್ಪುನಿ ಮಗ ಎಂಗ್ಲು ಬೆಚ್ಚ ಬೆಚ್ಚ ಬರ್ನೇಟ್ ಇತ್ತೆಲ್ಲ ಎಂಗ್ಲು ಬೆಚ್ಚ ಬೆಚ್ಚನೆ ಉಲ್ಲ ಮಗ ಎಂಗ್ಲು ಈತಿನೇಟ ಉಷ್ಣದ ಸಂತಾನ ಇಜ್ಜಿ ಇತ್ತದ ಜೋಕುಲಿ ಉಷ್ಣನೆ ಮಗ ಸತ್ಯ ತೀರ್ದಾಯ ಮಗ ನಮ್ಮನೆ ತೆಲಿಪುನಿ ಇರೇಗಲ ಫಣಿತ ಉಷ್ಣ ಉಂಡ ಅನ್ನತ ಅವು ಫಲ ಈ ಚಳಿ ಟೇಬಲ್ ಉನ್ನತ ఒక ಉಷ್ಣ ಅಂದ ಫುಲ್ಲು ಇದೆ. ಇಜ್ಜಿ ಮುಲ್ ಬೆಚ್ಚ ಲೈಟ್ ಉಂಡು. ಇರು ಎಂಚ ಪೆತ್ತಿಯಾರು ಈತ ಜೋಕ್ಲೇನು ಎಂಚ ಪಾಲನೆ ಮಲ್ತಾರೆ? ಅಪ್ಪಗ ಆಸ್ಪತ್ರೆ ಅನ್ನುವಾಗ ಅಪ್ಪ ಆಸ್ಪತ್ರೆ ಬಂದಾಗ ಸಾಧಿನ ಪೆದ್ದುತಾವು ಅಪ್ಪ ಮತ್ತೆ ಇಂಚ ಇತ್ತೇವ ಇತ್ತೆ ಮತ್ತ ಒತ್ತಿ ಬಂಜಿನಾಳ ಆಯಲಂದಾನೆ ಪೆದ್ದುನೇ ಒಂಜಿ ರಡ್ಡು ಐಟು ಪೆದ್ದುನಾಗ ತೋಡು ತಿಂಗಳು ಕಾನಗ ಆಸ್ಪತ್ರೆ ಹೋದು ಐನು ಟೆಸ್ಟ್ ಮಲ್ಪುನಿಗವ ಮತ್ತೆ ಬಾಳೆ ಎಂಚ ಉಂಡು ಒಂಜಿ ಮೂಜಿ ನಾಲ್ ಐನು ತಿಂಗಳು ಅಂಡಾಚಿ ಬಾಳೆ ಬಂಜಿದಳ್ಳ ಎಂಚ ಉಂಡು ಐನು ತೂಪುನಕಲು ಮಾತ ಒಳ್ಳೇರು ಎಗ್ ತುಕ ಎಂಕಲಿ ಈತ ಪೆದ್ದುತ ಒಂಜಿ ಉಂಡ ಇತ್ತೆ ದಕಲೇನ ಮರ್ದು ತಿಂಗಳು ತಿಂಗಳು ಮರ್ದು ಐಕ ಅವು ಆವಡು ನೆಕ್ಕು ಉಂದು ಆವಡು ఒక పెద్దున్నల ఆ పెద్ద రానగ పనుకుని ఐదు సిజరిన్ ఆవుడు యాను ఫస్ట్ పెత్తుదావక ఇల్లలే అయితే ఇంట్లో గణేశాను ఎత్తుదావా గణేశాను ఎత్తుదిన తమాషా ఏంట నీకు తెలికారు ಅವಾಗ ಎಂಕಲ್ನ ಮಿತ್ತದ ಧರ್ಣಪಣ ಧರ್ಣಪಣ ಬೆತ್ತ ಎಂಕಲ ದೋಟ ಹೋಗುದೀನಿ ದೋಟ ಹೋಗುದು ಇಡೀ ಇಂದು ಫಜಿರ್ ತಿಂತ್ರವ ಫಜಿರ್ ತಿಂದು ಏನು ಬೆರಿ ಹತ್ರ ಬೆರಿ ಬತ್ತು ಬತ್ತದು ಐನು ಬೆರಿ ಬತ್ತದು ಕಿದೆಕ್ಕು ಬತ್ತದು ಕಿದೆಟ್ಟು ಪೆತ್ತ ಬೊರಿದು ಆ ಪೇರ್ನು ಕೊಡದು ಸೊಸೈಟಿ ಕೊಡ್ದು ಸೊ ಇಲ್ಲಡ ಬತ್ತದು ಎಂಕ ದಾದನೋ ಬಂಜಿ ಬೇಣೆ ಶುರುವಾಣು ಐದು can ಬೆತ್ತನಾಗ ಇಲ್ಲಾಳ ಇತ್ತಿನಿ ಎನ್ನ ಐತಿದ್ದು ಹೊರ್ತಿತ್ತಾಳು ಆಳು ಇತ್ತದು ಮಾತ್ರ ಎಣ್ಣೆ ಬೆತ್ತದೆ ದಾಳಜ್ಜಿ 10 ರೂಪಾಯಿದ ಖರ್ಚಿಚ್ಚಂದೆ ಎಂಕ್ಲ ಗಣೇಶರು ಬೆತ್ತದೆ ಪೆದ್ ಪೌನಲ್ಲೇ ಕಾಸು ಬರ್ರಜ್ಜಿ ಆಳು ಬೊಕ್ಕ ಪೆದ್ ಮೇಲೆ ತಾಂಕರ ಹತ್ತಿರ ಅಲ್ಲೇ ಖರ್ಚಿಗೆ ಕಾಸು ಎತ್ತ ಇತ್ತೆದ ಮಾತ ಪೆದ್ದುವ ಇತ್ತೆ ರಡ್ಡು ಪೆದ್ದು నేను ತುಯ್ಯರ ತುಕ ಎನ್ನ ಎದುರು ಪೆದ್ದು ನಕಲು ಹೊರ ಎದುರು ಇರ್ನ ಬರಡು ಯಾಣೋ ಅನ್ಬೇಡ ಪೆದ್ದು ಎಂಚೊಂದು ಎತ್ತೋ ಪ್ರಾಯದಕ್ಲೇನು ಅಕಲ್ನ ಜೋಕುಲು ಕೊನದು ಆಶ್ರಮಡು ಪಾಡ್ವೇರು ಅಂಚಿನ ಜೋಕ್ಲಿಗೆ ಇರ್ದಾದ ಪನ್ಪಾರು. ಪಣ್ಣೋಟೇವಂಕ ಪಂಡಿಜಿಂದ ಜೋಕುಲು ಸಾತಿ ತತ್ವಪ್ಪವಂಕ ಯಾನು ಒಂಜಿ ಅನ್ಪವಂಕ ಎಪ್ಪಲ ಪ್ರಾಯದಕ್ಲಿನ ಆಶ್ರಮಡು ವಾಡ್ನ ಮಲ್ಲ ತಪ್ಪುವಾಗ ಹೇಗಿಂದ ಬಾಳೆ ಪುಟ್ಟಿನೇರ್ದು ಬಕ್ಕ ಆ ಬಾಳೆನು ತಿರ್ತು ತೀಂಡ ಪಿಜಿನು ಕೊಣವು ಮಿತ್ತು ತೀಂಡ ಕಕ್ಕೆ ಕೊಣವು ಮೋಕೇಡ್ ಸಾಂಕ್ವೇರು ಮಗ ಐದಕ್ಕ ಮಲ್ಲಾಯ್ ಬಕ್ಕ ಅಕ್ಲೆ ಪ್ರಾಯ ಆಪುಂಡು ಬೆನಿಯರ ಅಕ್ಲೆಗೆ ಮುಂದು ಜಂದೆ ತಾಕತ್ತು ಇಚ್ಚಂದೆ ಕಮ್ಮಿ ಆಪುಂಡು ಅಕಲ್ನ ದುಡ್ಡು ಅಕಲ್ನ ಖರ್ಚು ಮಲ್ತದೆ ಆ ಜೋಕ್ಲೆ ವಿದ್ಯಾ ಬುದ್ಧಿನ ಕೊರ್ಪೇರು ಮಗ ಅವೇ ಪ್ರಾಯ ಆಯ್ ಬಕ್ಕ ಅಪ್ಪೆಮ್ಮನ ಚಾಕ್ರಿ ಮನ್ಪೇರೆ ಜೋಕ್ಲೆಗೆ ಆಪುಜಿ ಮಾತಿರ್ಲತ್ತೆ ಕೆಲವರು ಮಾತ್ರ ಆತರ ಮಾಡುವಂಡ ಮಾತಿರ್ಲ ವಾಡ್ನತ್ತೆ ಕೆಲವರು ಮಾತ್ರ ಪಾಡುವೇರು ಮಗ ಅಂಡ್ ಯಾನ್ ಒಂಜಿ ಅಕ್ಲೆ ಪನ್ಪೆ ಮಗ ಯಾಪಳ ಜೋಕುಲು ಅಪ್ಪೆಮ್ಮನ ಮೋಕ್ಕೆಡು ಇಲ್ಲಡೆ ತೂಲೆ ತೀರ್ನಾತೆ ಅಪ್ಪೆಮ್ಮನ ಚಾಕ್ರಿ ಮಲ್ಪಲೆ ಮಗ ದೇವರಿಗೆ ದೀಪ ದೀಪುಳ್ಳೊಂಜೆ ಅಪ್ಪೆಮ್ಮನ ಚಾಕ್ರಿ ಮಲ್ಪುಳ್ಳೊಂಜೆ ಮಗ ಅಪ್ಪೆಮ್ಮೆ ಓಲಿತ್ತನಲ್ಲ ಜೋಕುಲ್ನ ಎಟ್ಟೆಪ್ಪುನೇ ಬಯಕ್ವಾಲ್ ಐನ ತರೆಟ್ಟು ದೀದು ಜೋಕುಲು ಇತ್ತಿರಂದಾಂಡ ಆ ಜೋಕುಲೆಗ್ ಪುಟ್ಟಿನ ಜೋಕುಲ್ಲ ಅಕ್ಲಿನ ಅಂಚನೆ ತೂಪ ಇಜ್ಜಿಂದಾಂಡ ಮುಕ್ಕುಲೆಲ್ಲ ಮುಕ್ಕುಲೆನ ಜೋಕುಲು ಬಕ್ ಆತ್ರಮೊಗೆ ಪಾಡು ಒಂದು ಸತ್ಯವಾಯಿನ ಪಾತ್ರ ಮಗ ಎನ್ನ ನಾಲಾಯ್ಡು ಬತ್ತಿನ ಪಾತ್ರ ಸುಳ್ಳಾವಂದು. ಆ ಕ್ವಾ ಜಾತಿ ಧರ್ಮ ಭೇದ ಭಾವ ಇಜ್ಜಂದೆ ಒಂಜೇ ನರಮಾಣಿ ಜಾತಿ ಪನ್ಪುಣ ರೀತಿದಾಯ ಬದುಕಿಯಂದ ಅತೇ ಯಾವ ಮಗ ಬೇದಾಳ ಬೊಚ್ಚಿ ಯಾನಿಕಲ್ಲ ಕೇನು ಆತೆ ಅವೆ ಮಗ. ದೈಜಿ ವರ್ಲ್ಡ್ದ ಓಕೆ ದೈಜಿ ವರ್ಲ್ಡ್ದ ಸಮಸ್ತ ವೀಕ್ಷಕರಿಗೆ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮಕ್ಕೂ ದೈಜಿ ವರ್ಲ್ಡ್ದ ದೈಜಿ ವರ್ಲ್ಡ್ದ ಸಮಸ್ತ ವೀಕ್ಷಕರಿಗೆ ನಮ್ಮ ಪ್ರೈವೇಟ್ ಚಾಲೆಂಜ್ದ ಕಾರ್ಯಕ್ರಮಡು ದೈಜಿ ವರ್ಲ್ಡ್ದ ಸಮಸ್ತ ವೀಕ್ಷಕರಿಗೆ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮಕ್ಕೂ ವಾರಂಚಿನಾರಂದರೆ ಗೊತ್ತಾಪುಂಡು ನಿಗ್ಲೈತಿ ಕುಣಲ ತಿಕ್ಕಂದ. ಬೆಚ್ಚದ dog, hot dog, hot dog, hot dog, hot dog. Next question. ಆರಲ್ಲಿ ಯಾನು ಪೇತು ಪಾಯಿನ ಅವು ಯಾನು ಒಂತೆ ಬೇಜಾರದ ವಿಷಯ ಪಂಡರು ದಯಕ ಅಯ್ಯ ಜನಕುಲೆ ತಿರುಪಾದು ಕೊರಿಯರು ಅಂಚಾದು ಹಿರೇಗೆ ಎಂಕ್ಲೆ ನನಾತ್ ವರ್ಷ ಹಿರೇನು ಯಶಕೇರು ಯಶಕೇರು. Be like Bola.